ಅಂಚಿತ್ತಿನ ಸಂಸ್ಥೆ ಇನಿ ಭಗವದ್ಗೀತೆಯನ್ನು ತುಳುಟ್ಟು ಪ್ರಚಾರ ಮಲ್ಪನ ಅಂಚಿತ್ತಿನ ಒಂದು ಮಲ್ಲ ಕಾರ್ಯಕ್ರಮ ಅಂತ ಒಂದು ಅತ್ಯಂತ ಪ್ರಸ್ತುತ ಬೊಕ್ಕ ಅತ್ಯಂತ ಅವಶ್ಯಕವಾಗಿ ಅಂಚಿತ್ತಿನ ಭಗವದ್ಗೀತೆ ಪನ್ನಾಗ ಕೃಷ್ಣನ ವಾಕ್ಯ ಇನಿ ಸಾಧು ಸಂತೆರು ಸಾಧಕರಿಗೆ ಮಾತೆರೆಗಳ ಪ್ರೇರಣೆ ಕೊಡ್ತಿನ ಏಕೈಕ ಒಂದು ಗ್ರಂಥ ಇತ್ತನ ಅಂಡ ಅವು ಭಗವದ್ಗೀತೆ. ಆಚಾರ್ಯ ವಿನೋಬ ಒಂಜಿ ಕಡೆಟ್ ಪನ್ಪೇರು ಈ ಭಗವದ್ಗೀತೆ ಚಿತ್ತಿನ ಕೆಲ ಶ್ಲೋಕಗಳು ಈ ಜಗತ್ತದ ಧಾರ್ಮಿಕ ಗ್ರಂಥೋಡ್ಲ ಇಜ್ಜ ಅಂತ ಪನ್ಪೇರು ಇನಿಕ್ಕಿಲ ಆ ಭಗವದ್ಗೀತೆಡು ಆತು ಒಂಜಿ ಶಕ್ತಿ ಆತು ಒಂಜಿ ನಂಬಿಕೆ ಉಂಡು ಭಗವದ್ಗೀತೆ ಪನ್ನಗ ಸ್ವಯಂ ಕೃಷ್ಣನ ನಾಲ ಇತ್ತಿನ ಲೆಕ್ಕ ಇನಿಕ್ಕಿಲ ಆ ಒಂಜಿ ಸಾಧು ಸಂತೆರ್ನ ಜೀವನಡು ಅವು ಅನುಭವವೈದಿನ ಅಂಚೆತ್ತಿನ ಒಂಜಿ ಮಲ್ಲ ಗ್ರಂಥ. ಆ ಗ್ರಂಥ ಇನಿ ನಮ್ಮ ಪ್ರಚಾರ ಮನ್ಪೊಡು ದೇವನ ಕೃಷ್ಣನ ವಾಕ್ಯದ ಪ್ರಚಾರ ಊರೊರ್ಮೆ ಆವಡು ಇಂಚಿನ ಒಂಜಿ ಕೆಲಸವು ದೇವರು ಕೈಪತದ ನೆನಪಾವಡು ಒಂದು ಅತ್ಯಂತ ಪ್ರಸ್ತುತ ಕಾರ್ಯಕ್ರಮ ಎಂಕ್ ಅತ್ಯಂತ ಇಷ್ಟವಾಯಿನ ಕೃಷ್ಣಗೆ ಇಷ್ಟವಾಯಿನ ಕಾರ್ಯಕ್ರಮ ಅಂದ ಪನಿಯರೆ ಎಂಗ್ ಮಸ್ತ್ ಸಂತೋಷ.